ಮಾತೆರೆಗಳ ನಮಸ್ಕಾರ. ಪುತ್ತೂರು ಬಂಟರ ಸಂಘ ನೆತ್ತ ಸಾರಥ್ಯಡು ಮಹಿಳಾ ಬಂಟರ ಸಂಘದ್ದು ನಮ್ಮ ಮಹಿಳಾ ದಿನಾಚರಣೆ ಐಸಿರಿ 2026 ಕಾರ್ಯಕ್ರಮ ನಡಪೆರುಂಡು. ಈ ಕಾರ್ಯಕ್ರಮಡು ಬೊಲ್ಪುಗು ದ್ವಾರ ಉದ್ಘಾಟನೆ ಆದ ಭಜನಾ ಕಾರ್ಯಕ್ರಮ ನಡಪೆರುಂಡು. ಭಜನೆ ಆದ ಸಭಾ ಕಾರ್ಯಕ್ರಮ ಆದ ನಮ್ಮ ಮಧ್ಯಾಹ್ನದ ವನಸ್ಸು ಐದು ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಮ್ಮ ಐಸಿರಿ ನೃತ್ಯ ತಂಡೋಡ್ದು ತುಳುನಾಡ ಐಸಿರಿ ಪನ್ಪುನ ಒಂಜಿ ನೃತ್ಯ ರೂಪಕ ನಡಪೆರೆ ಉಂಡು. ಐದು ಬೊಕ್ಕ ನಯನಕ್ಕನ ತಂಡೋಡ್ದು ಒಂಜಿ ನೃತ್ಯ ಸಿಂಚನ ನಡಪೆರೆ ಉಂಡು. ಐದು ಬೊಕ್ಕ ಒಂಜಿ ಸೌಪರ್ಣಿಕಾ ಗುರುರಾಜ್ ಮೇರ್ನಂದೇರ್ದಲ ಒಂಜಿ ನೃತ್ಯ ನಡಪೆರೆ ಉಂಡು. ಕಾರ್ಯಕ್ರಮಡು ಉದ್ಘಾಟನೆಯಾದ ಶ್ರೀಮತಿ ಭಾರತಿ ಶೆಟ್ಟಿ ಶಾಸಕರು ಕರ್ನಾಟಕ ವಿಧಾನ ಪರಿಷತ್ ಬೇರೆ ಉದ್ಘಾಟನೆ ಮನ್ಪೆರುಳ್ಳೇರು. ಶ್ರೀಮತಿ ಗೀತಾ ಮೋಹನ್ ರೈ ಅಧ್ಯಕ್ಷರು ಮಹಿಳಾ ಬಂಟರ ಸಂಘ ಪುತ್ತೂರು ಬೇರ್ನ ಅಧ್ಯಕ್ಷತೆ ಬೊಕ್ಕ ಸನ್ಮಾನ ಮನ್ಪುನಕ್ಲೇನು ಸನ್ಮಾನಿಸವನಾರು ಡಾಕ್ಟರ್ ಆಶಾ ಜ್ಯೋತಿ ರೈ ಆಸರೆ ಚಾರಿಟೇಬಲ್ ಟ್ರಸ್ಟ್ ಮಂಗಳೂರು. ಐದಕ್ಕ ಮುಖ್ಯ ಅತಿಥಿಗಳಾದ ಶ್ರೀ ಹೇಮನಾಥ ಶೆಟ್ಟಿ ಕಾವು ಅಧ್ಯಕ್ಷರು ಬಂಟರ ಸಂಘ ಪುತ್ತೂರು ತಾಲೂಕು, ಶ್ರೀ ಕೆ ಸೀತಾರಾಮ್ ರೈ ಸವನೂರು ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ, ದುರ್ಗಾಪ್ರಸಾದ್ ರೈ ಕುಂಬ್ರ ಪುತ್ತೂರು ತಾಲೂಕು ಸಂಚಾಲಕರು ಬಂಟರಯಾನ ನಾಡವರ ಮಾತೃ ಸಂಘ ಮಂಗಳೂರು, ಶ್ರೀಮತಿ ಸುಮಾ ಅಶೋಕ್ ರೈ ವಿಶೇಷ ಆಹ್ವಾನಿತರು ಮಹಿಳಾ ಬಂಟರ ಸಂಘ ವಿಭಾಗದ ಬೊಕ್ಕ ಈ ಮಹಿಳಾ ದಿನಾಚರಣೆದ ಆಶ್ರಯ ಭಾಷಣ ಮನ್ಪೆರುಳ್ಳೇರು ಡಾಕ್ಟರ್ ಭಾರತಿ ಎಸ್ ರೈ ಮುಖ್ಯಸ್ಥರು ಇಂಗ್ಲಿಷ್ ವಿಭಾಗ ಸಂತ ಫಿಲೋಮಿನಾ ಸ್ವಾಯತ್ತ ಕಾಲೇಜ್ ಪುತ್ತೂರು. ಬೊಕ್ಕ ನಮ್ಮ ಕಾರ್ಯಕ್ರಮಟು ಬಂಟ ಬಿರ್ಸೆ ದಿನಕ್ಲೆಗೆ ಸನ್ಮಾನ ನಡಪೆರುಂಡು. ಬೊಕ್ಕ ಅಂಚೆನೆ ಕೆಲವು ಬಂಟ ಅಪ್ಪೆನಕ್ಲೆಗೆ ಗೌರವಾರ್ಪಣೆ ನಡಪೆರುಂಡು. ಐಸಿರಿದ ಗೌರವಾರ್ಪಣೆ ನಡಪೆರುಂಡು. ಈ ಮಾತ ಕಾರ್ಯಕ್ರಮಗೂ ನಮ್ಮ ಪುತ್ತೂರದ ಬಂಟ ಬಾಂಧವ್ಯರು ಮಾತೆರ್ಲ ಬತ್ತದ ಕೈ ಸೇರಿದು ನಮ್ಮ ಈ ಕಾರ್ಯಕ್ರಮನು ಯಶಸ್ವಿ ಮಂತದು ನಮಕ್ ಮಾತ ಸಹಕಾರಲ ಕೊಡ್ದು ಸಹಕರಿಸೋಡು ಪಂಡದು ಯಾನ ಎನ್ನ ಮಾತ ಪುತ್ತೂರು ಬಂಟ ಬಾಂಧವ್ಯರಡ ಕೇನೊಂದುಲ್ಲೆ. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ. ನವರತ್ನ ಎಲೆಕ್ಟ್ರಿಕಲ್ ಅಂಡ್ ಪ್ಲಂಬಿಂಗ್ 25 ವರ್ಷಗಳಿಂದ ನಂಬಿಕೆ ಗುಣಮಟ್ಟದೊಂದಿಗೆ ವಿಶ್ವಾಸಾರ್ಹ ಸೇವೆ. ಒಂದೇ ಸೂರಿನಡಿ ಅತ್ಯಂತ ಕಡಿಮೆ ಬೆಲೆಗೆ ಗುಣಮಟ್ಟದ ವಸ್ತುಗಳು, ಎಲೆಕ್ಟ್ರಾನಿಕ್ಸ್, ಪ್ಲಂಬಿಂಗ್, ಹಾರ್ಡ್ವೇರ್, ಹೋಮ್ ಅಪ್ಲಯನ್ಸಸ್, ಸ್ಯಾನಿಟರಿ, ಎಲ್ಇಡಿ ಲೈಟ್ಸ್. ನವರತ್ನ ಎಲೆಕ್ಟ್ರಿಕಲ್ ಅಂಡ್ ಪ್ಲಂಬಿಂಗ್, ಸಚಿನ್ ಟ್ರೇಡರ್ಸ್ ನ ಮುಂಭಾಗ, ಮುಖ್ಯ ರಸ್ತೆ, ದರ್ಬೆ, ಪುತ್ತೂರು. ಸಂಪರ್ಕಿಸಿ 9003814451 9945521951 990178461.